ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗೆಲಕ್ಕೆ ಚಿಕನ್ ಕೋಫ್ತಾ ಕರಿ ಮಲ್ತು ತೋಜಾವುಂದುಲ್ಲೆ ನೆಕ್ಕೆ ಯಾನ್ ಒಂಚ ಎಲ್ಲೆಡ್ಮ ಪೀಸ್ ತತ್ತು ಬೋನ್ಲೆಸ್ ಚಿಕನ್ ಗೆತೊಂದೆ ಒಂದು ಚಿಕನ್ ಅನ್ನು ಮಿಕ್ಸಿ ಜಾರ್ ಪಾಡ್ದು ಗೆತೊಂದೆ ಒಂದನ್ನು ಗ್ರೈಂಡ್ ಮಲ್ಪೇನು ಇಂಚ ಗ್ರೈಂಡ್ ಮಲ್ತದ್ದು ಗೆತೊಂದೆ ಒಂದು ಗ್ರೈಂಡ್ ಮಲ್ತಿನೇನು ಇದನ್ನು ಒಂಚ ಬಟ್ಟಲು ಪಾಡು ಗೆತೊಂದೆ ಬಟ್ಟಲು ಪಾಡ್ದು ಗೆತೊಂದಿತ್ತೆ ನೆಕ್ಕೆ ಕಟ್ ಮಲ್ತಿನ ಬೆಳ್ಳುಳ್ಳಿ ಪಾಡೊಂದಿಲ್ಲೇನು ಒಂಚ ಮುಜಿನಲ್ಲಿ ಹೆಸರು ಬೆಳ್ಳುಳ್ಳಿ ಪಾಂಡಯ್ಯ ಅವನಿಗೆ ಅಂಚನೆ ಕಟ್ ಮಲ್ತಿನ ಕಾಯಿ ಮುಂಚಿಲ ಪಾಡೊಂದಿಲ್ಲೇನು ಒಂದು ಖಾರ ಗೇತ್ ಬೋಡು ಅದು ಪಾಡೊಂದೆ ನಿಗುಲು ಮಸ್ತ್ ಖಾರ ಬೋಡೊಂದಾಂಡ ಒಂದು ಮಸ್ತ್ ನನ್ನೆಲ್ಲ ಸಣ್ಣ ಕಟ್ ಮಲ್ತೊಂಡ್ಲೆ ಇತ್ತೆ ರುಚಿಗೆ ಬೋಡ ಏನತ್ತು ಉಪ್ಪು ಪಾಡೊಂದಿಲ್ಲೆ ಚೂರ್ ಚಿಕನ್ ಇತ್ತಂಡ ಇಂಚವರ ಟ್ರೈ ಮಲ್ತುಲ್ಲೆ ಇರ್ಲಿ ಗೆಸ್ ಬರ್ಬೇಡ ಇತ್ತನೆಕ್ಕೆಯನ್ನು ಕಾರ್ನ್ ಫ್ಲೋರ್ ಪಾಡೊಂದಿಲ್ಲೆ ಮಲ್ಲ ಚಮಚೋಡಂಡ ಒಂಜಿ ಚಮಚದ ಪಾಡೊಂದೆ ಕಿಂದಾಂಡ ಒಂಜರೆ ಚಮಚದ ಪಾಡೊಂದೆ ನಿಕ್ಕೆ ಚೂರು ಮಂಜಲ್ದ ಪುಡಿ ಚಿಕನ್ ಚೂರು ಸ್ಮೆಲ್ಲ ಬರ್ರೆ ಬಲ್ಲಿ ಅಂಚಾದ ಚೂರು ಮಂಜಲ್ದ ಪುಡಿ ಪಾಡೊಂದೆ ಪಕ್ಕ ಒಂಚಿ ತಿತ್ತಿ ಪಾಡೊಂದೆ ಒಂದು ಚೂರು ಚಿಕನ್ ಅಂಡಲ್ಲ ಮಲ್ತು ದೈಬಕ್ಕ ಮಸ್ತ್ ಹಾಕೊಂಡು ಮುಂಚೆ ಮುಜಿನಾಲ್ ಜನಕ್ಕೆ ಸರಿಯಾದ ಪಾಡ್ನಾತ್ ಹಾಕೊಂಡು ಇಲ್ಲ ಗೆಸ್ಟ್ ಬತ್ತಿರಡ ಪಕ್ಕಲ ಹಾಕೊಂಡು ಬಕ್ಕ ಮಸ್ತ್ ಟೇಸ್ಟ್ಲ ಹಾಕೊಂಡು ಇಂಚರ ಟ್ರೈ ಮಲ್ತೂಲೆ ನಿಂಗಳು ಇದೊಂದೇನು ಪೂರ ಸರಿ ಮಿಕ್ಸ್ ಮಲ್ತದ್ಗೆ ತೊಂಡೆ ಮಿಕ್ಸ್ ಮಲ್ತದ ಇವಕ್ಕದಲ್ಲ ದೀವೋಡು ಪಂದಿಜ್ಜಿ ಅದಗನೆ ಎಣ್ಣೆಡು ಫ್ರೈ ಮಲ್ಪುಲಿ ಎಣ್ಣೆ ಬೆಚ್ಚೋಕ್ಲ ದೀಪ ಏನವರ ಫ್ರೈ ಮಲ್ದಿನ ಎಣ್ಣೆನ ಯೂಸ್ ಮಲ್ತೊಂದಿಲ್ಲೆ ಎಣ್ಣೆ ಬೆಚ್ಚ ಒಂದು ಬೈದು ನಿನ್ನ ಚೆಕ್ ಮಲ್ತಿ ಎಣ್ಣೆ ಬೆಚ್ಚ ಆತನ ಸರಿಟ್ ಕರೆಕ್ಟ್ ಬೆಚ್ಚ ಅವಡು ಅಡ್ಬೊಕ್ಕ ಇಂಚ ಬಾಲ್ದ ಲೆಕ್ಕ ಮಲ್ತದು ಫ್ರೈ ಮಲ್ಪ್ಲೆ मीडियम गैस दिले गैस मस्त फास्ट दी ओडचे स्लो गैस ಬೇಗ ಕಾಯಿ ಉಂಡು ಮಸ್ತ್ ಟೈಮ್ ತಾಗುಜಿ ಮಾತ್ರ ಗ್ಯಾಸ್ ಮಸ್ತ್ ಫಾಸ್ಟ್ ದಿಂದ ಬೇಗ ಕರೆಂಟ್ ಉಂಡವು ಪಕ್ಕ ಕಾಯಿ ದಿಪ್ಪು ಚೂಲ ಇದ್ದು ಅದು ಮೀಡಿಯಂ ಗ್ಯಾಸ್ ತೀದು ಫ್ರೈ ಮಾಡ್ತಾನೆ ಒಂದು ಓಕೆನಾ ವಿಡಿಯೋ ಪುರತುಲೆ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರು ಅಬಲು ಸಬ್ಸ್ಕ್ರೈಬ್ ಮಲ್ಪಲೆ ಏನು ಊರು ಬತ್ತಿನ ಬಕ್ಕೊಂದು ಫಸ್ಟ್ ರೆಸಿಪಿಯನ್ನು ಸುಮಾರು ದಿನ ಅಂಡ ರೆಸಿಪಿ ಪಾಡ್ದಿಜಾನು ಒಂದು ಸರ್ತಿದ ಸರಿ ಕಾಯಿಂದು ಒಂದೊಂಚಿ ಪ್ಲೇಟಿಗೆ ಇಟ್ಟೆ ಮೆಣಸಿನ ಪೂರ ಫ್ರೈ ಮಲ್ತಿಗಿತ್ತು ನಾನು ಇತ್ತು ಮಸಾಲ ರೆಡಿ ಮಲ್ತೊಂದಿಲ್ಲೆ ದೊಡ್ಡ ನೀರುಳ್ಳಿ ಕಟ್ ಮಲ್ತದ್ದು ಮಿಕ್ಸಿ ಜಾರ್ ಪಾಡ್ದಿಗೆ ತಂದೆ ಅಂಚನೆ ಒಂಜಿ ಟೊಮೆಟೊಲ ಕಟ್ ಮಾಡಿ ಪಾಡೊಂದಿಲ್ಲೆ ಇತ್ತು ಒಂಜಿ ತುಂಡು ಶುಂಠಿ ಬಕ್ಕ ಒಂಜಿ ಮುಚಿನಲ್ಲಿ ಹೆಸರು ಬೆಳ್ಳುಳ್ಳಿ ಇತ್ತಿನ ಪಾಡ್ದು ಇತ್ತೆ ಗ್ರೈಂಡ್ ಮಲ್ತಿಗೆ ತಂದು ನಾನು ಈಗ ಮುಂಚಿದೆಲ್ಲ ಪಾಡ್ದು ಜನ ಒಂದು ಫ್ರೈ ಮಲ್ತಿನ ಎಣ್ಣೆನೇ ಯೂಸ್ ಮಲ್ತಂದಿಲ್ಲ ಕುಡೋರ ಎಕ್ಸ್ಟ್ರಾ ಎಣ್ಣೆ ಗೆತ್ತಿದ್ದು ಒಂದೇ ಎಣ್ಣೆನೇ ಯೂಸ್ ಮಲ್ತಂದಿಲ್ಲ ತೆನೆಕ್ಕೆ ಕಟ್ ಮಲ್ತಿತ್ತಿನ ನೀರುಳ್ಳಿ ಪಾಡಿಯೆ
ಒಂಚಿ ಅರ್ಧ ನೀರುಳ್ಳಿ ದಪ್ಪ ಪಂಡ ಇರೋದು ಸಣ್ಣ ಕಟ್ ಮಾಡ್ಕೊಡು. ನೀರುಳ್ಳಿ ಒಂಚೂರು ಫ್ರೈ ಆವೊಂದು. ಶುಂಠಿ ಬೆಳ್ಳುಳ್ಳಿ ಒಂಚು ವೇಳೆ ಗ್ರೈಂಡ್ ಮಲ್ಪನ ಪಾಡ್ದು ಜಂಡ ಆಯ್ತಾ ಇತ್ತೆ ಪೇಸ್ಟ್ ಪಾಡ್ನಲ್ಲಿ ಹಾಕೊಂಡು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಇತ್ತೆ ಪಾಡ್ನ ಹಾಕೊಂಡು ಒಂದೊಂತೆ ಫ್ರೈ ಆನ್ ಬೈದ್ರೆ ತೆನ್ನಕ್ಕೆ ಗ್ರೈಂಡ್ ಮಲ್ತಿದ್ನೇನು ಪಾಡೋದಿಲ್ಲ. ಟೊಮೆಟೊ ನೀರುಳ್ಳಿ ಶುಂಠಿ ಬೊಕ್ಕ ಬೆಳ್ಳುಳ್ಳಿ ಒಂದು ಮಾತ್ರ ಸರಿ ಫ್ರೈ ಆವಡು. ಒಂದೇನು ಪಜ್ಜಿಯೇ ಕಡೆದೆ ಫ್ರೈ ಮಲ್ತದ ಕಡೆ ನಂಡ ಜಾಸ್ತಿ ಕೊಟ್ಟು ಫ್ರೈ ಮಾಡ್ಕೊಡು ಇಜ್ಜಿ ಕೊಡೋರ. ಏನ ನೀರುಳ್ಳಿ ಬೊಕ್ಕ ಟೊಮೆಟೊನು ಪಜ್ಜಿ ಗ್ರೈಂಡ್ ಮಾಡ್ತೀನಿ ಅಂಚದ ಒಂಚೂರು ಫ್ರೈ ಆವಡು. ಒಂದೊಂತೆ ಫ್ರೈ ಆನ್ ಬೈದಂಡು ಇತ್ತೆನ್ನಕ್ಕೆ ಕಾಜು ಬಾದಾಮ್ದ ಪೇಸ್ಟ್ ಪಾಡೋದಿಲ್ಲ. ಒಂದು ಆಪ್ಷನಲ್ಲ ನೆತ್ತ ಬದಲದಿನಿಗಳು ತಾರೈದ ಪೇರು ಪಾಡಲಿ. ಒಂದೊಂಜು ವೇಳೆ ಇಜ್ಜಿಂದಾಂಡ ತಾರೈದ ಪೇರು ಪಾಡಲೆ ಮುಂದೆ ಪಾಡೋಡು ಬಂದಿಜ್ಜಿ ತಾರೈದ ಪೇರು ಪಾಂಡಲ್ಲ ಟೇಸ್ಟ್ ಅಂಚೆನೆ ಬರ್ಕೊಂಡು ಒಂದು ಪಾಂಡಂಚೆ ಟೇಸ್ಟ್ ಚೂರು ಡಿಫ್ರೆಂಟ್ ಇಪ್ಪಂಡು ಆತೆ ಇಜ್ಜಿಂದಾಂಡ ತಾರೈದ ಪೇರು ಪಾಡಲಿ ನೆತ್ತ ಬದಲಿ. ಒಂದಿನ ಸರ್ತಿ ನಮ್ಮ ಡೈ ಪೂಜೆ ಅದಾಗ ತಾರೈದ ಪೇರು ಪಾಡಂದೆ. ಒಂದು ಪಾಡ್ದೆ ಬಕ್ಕ ಗ್ರೇವಿ ಅಂತೆ ದಪ್ಪ ಹಾಕೊಂಡು ಅಂತೆ ನೀರು ಮಲ್ತದೆ ಸರಿ ಇದು ಕುದ್ದಿರೆ ಬಿಡೋದು. ನೆಕ್ ಒಂಚೂರು ಅರ್ಧ ಚಮಚದ ಮಂಜಲ್ದ ಪುಡಿ ನೆಕ್ಲ ಪಾಡ್ದಿಗೆ ತೊಂಡೆ. ಗ್ರೇವಿ ಸರಿ ಕುದಿಯೋಡು. ಇದನ್ನಕ್ಕೆ ಖಾರೋಗ್ ದಲ ಪಾಡ್ದಿಸಿ ಮತ್ತೆ ಖಾರೋಗ್ಯಾನ ಮುಂಚಿತ ಪೊಡಿ ಪಾಡೋದಿಲ್ಲ. ಒಂದು ಖಾರ ಎಂಚ ತಿನ್ಪರ ಐತ ಮಿತ್ ಪಾಡೋಂಡೆ ಜಾಸ್ತಿ ಖಾರ ಇತ್ತನಂತೆ ಕಮ್ಮಿ ಪಾಡೋಂಡೆ. ಕೋಫ್ತಾ ಮಲ್ಪನ ನಮ್ಮ ಕಾಯಿ ಮುಂಚಿ ಪಾಡ್ದಾನ ಅಂಚಾದ ಜಾಸ್ತಿ ಗ್ರೇವಿಗೆ ಎದ್ಬೋಡು ಆತೆ ಮುಂಚಿ ಪಾಡೋಂಡೆ. ಮುಂಚಿದ ಪೊಡಿ ಪಾಡ್ಚಡ ಮುಂಚಿಲ ಗ್ರೈಂಡ್ ಮಲ್ಪನ ಪಾಡಲಿ ನೆಕ್ ರುಚಿಗೆ ಬೋಡನತ್ ಉಪ್ಪುಲ ನೆಕ್ಕೆ ಬೋಡು ಗ್ರೇವಿಗೆ ಆತೆ ಪಾಡಂದೆ. ಪೂರ ಸರಿ ವರ ಕುದಿ ಬರೋಡು. ಇತ್ತೆ ಒಂಚಿ ಅರ್ಧ ಚಮಚದ ಗರಂ ಮಸಾಲ ಪಾಡೋದಿಲ್ಲ ನೆಕ್. ವೇಳೆ ಗರಂ ಮಸಾಲ ಪೌಡರ್ ಇಜ್ಜಿಂದಂಡ ಚಕ್ಕೆ ಲವಂಗ ಇಲಕ್ಕಿನ ಗ್ರೈಂಡ್ ಮಲ್ಪನಾಗ ಚೂರು ಫ್ರೈ ಮಲ್ತು ಪಾಡೋದಿಲ್ಲ ಅಂಚರ ಮಲ್ಪೊಡಿ ನೆಕ್. ಗ್ರೇವಿ ಸರಿಯಾದ ಕುದಿ ಬರೋದುಂಡು ಅದಾಗ ಒಂದು ಫ್ರೈ ಮಲ್ತಿದ್ನೆ ನೆಕ್ ಪಾಡೋದು. ಇದು ಸ್ಲೋ ಗ್ಯಾಸ್ ಇಡು ಒಂದೇನು ಕುದಿಯರ ಬಿಡೋಡು. ಮಸ್ತ್ ರುಚಿ ಹಾಕೊಂಡು ನೀವು ಇಂಚ ಟ್ರೈ ಮಾಡ್ತೀವಿ ಬಕಾನಿಗೆಲ್ಲ ಇಂಚ ಅನ್ಕೊಂಡು ಕಮೆಂಟ್ ಮಾಡ್ಲೆ. ಇದು ಒಂದು ರೆಡಿ ಆನ್ ಬೈದಂಡು ಮತ್ತೆ ಅನ್ನಕ್ಕೆ ಕಟ್ ಮಾಡ್ತಿದ್ದಿನ ಕೊತ್ತಂಬರಿ ಸೊಪ್ಪು ಪಾಡೋದಿಲ್ಲ. ನೆಕ್ ಕಸೂರಿ ಮೇಥಿಲ ಪಾಡೋಲಿ ಕೊತ್ತಂಬರಿ ಸೊಪ್ಪು ಬದಲಿಗೆ. ಚಿಕನ್ ಕೋಫ್ತಾ ಕರಿ ರೆಡಿ ಉಂಟು. ನೀವು ಒಂಚೂರು ಟ್ರೈ ಮಾಡ್ತೀವಿ. ಓಕೆ ಬಾಯ್.